ಹಲೋ ನಮಸ್ಕಾರ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ದಸರಾದ ಎಂಡಿಂಡುಲ್ಲ ಮುಗ್ಯೋನ್ ಬರೋನುಂಡು ದುಂಬು ಇನ್ನು ಆಯುಧ ಪೂಜೆ ಅಂತ ವಿಶ್ಮನ್ ಪರೆ ಜೈಕ್ ವಿಶ್ಮನ್ ಪರೆ ಉಂಡು ಮಾತಿರೆಗ್ಲ ಆಯುಧ ಪೂಜೆದ ಶುಭಾಶಯ ನಿಕಲ ಗಾಡಿದ ಪೂಜೆ ಆಂಡ ಬೊಕ್ಕ ಏತ್ ಮಾತ ಸ್ವೀಟ್ಸ್ ತಿಂದರು ಪರ್ಬ ಪನಿ ಕೂಡಲೇ ಸ್ವೀಟ್ಸ್ ಏಪಲ ಇಂಚ ಸ್ವೀಟ್ಸ್ ತಿನ್ಪುಜಿ ಅಲ್ಲ ಬಟ್ ಪರ್ಬ ಪನಗ ಒಂಚೂರು ಜಾಸ್ತಿಯೇ ಸ್ವೀಟ್ಸ್ ತಿನ್ಪೆ ಬೊಕ್ಕ ತಿಂದು ಮೋನೆಗೆ ಹಾಕಲು ಉಂಟು ಅಂಚ ಗಾಡಿದ ಪೂಜೆ ಪೂರ ಆಂಡ ಇಚ್ಚಪ್ಪಲ್ಲೇ ಕಮೆಂಟ್ ಸೆಕ್ಷನ್ ಡೆಫಿನೆಟ್ಲಿ ಮಾತೆಲ್ಲ ಮತ್ತದು ಪರ ಗೊತ್ತುಂಡು ಎಂಕಲ್ನ ಆಯುಧ ಪೂಜೆದ ವಿಡಿಯೋ ತೂಯರತ್ತೆ ಟೂ ವೀಲರ್ಗ್ಲ ಬೊಕ್ಕ ಸೈಕಲ್ಗ್ಲ ಆಂಡ್ ಅಂಟಿನೌಲ್ ಆಂಡ್ ಬೊಕ್ಕ ಕಾರ್ ಬೊಕ್ಕ ಒಂಜಿ ಬುಲೆಟ್ ಉಂಡು ಮೇರ್ನ ಅವು ಆರು ಪ್ರತಿ ವರ್ಷ ಆಫೀಸ್ ಡೇ ಮಲ್ಪೇರು ಉದ್ದಾಗ ಮಾತೆಲ್ಲ ಉಂಟದು ಬಿಡ್ಪೇರು ಅಲ್ಪ ಆಫೀಸ್ ಡೇ ಆಪನ್ ಪ್ರತಿ ವರ್ಷ ಅಲ್ಲ ಅಂಚೈತೆ ತನಿಷ್ಲ ಪೋತೆ ಕಾಂಡೆ ಆರ್ನೊಟ್ಟು ಕಡಪದೆ ಅನ್ನು ಬಲೆ ಬನ್ನಾಗ ಪೂರ ಸ್ವೀಟ್ಸ್ ಪತ್ತೊಂದು ಬಲೆ ಅಂಚ ಇಂಚ ಬಂದು ಮಂಗೆ ಮಂತು ಕಡಪದೆ ದಾಯ್ಪಂಡ ಆಯ್ಲ ತೂವಡು ಒಂದು ಪೋಪುನ ಮೂಡು ಡಿಕ್ತಿ ಜಾಯ್ ಪಂಡ ಪೋರೆ ಇಷ್ಟ ಉಂಡು ನಿದ್ರೆ ಬಿಡರೆ ಕಷ್ಟ ಉಂಡು ಎಂಚನ ಬೇಗ ಮೀಪದು ಪೋದು ಬಲ್ಲ ಡ್ಯಾಡ ನೋಡ್ತಂದು ಕಡಪ ಈಗ ಅರ್ಧ ಟೆನ್ಷನ್ ದಾದ ಪಂಡ ನಾನು ನೆಕ್ಸ್ಟ್ ವೀಕ್ ಶಾಲೆ ಸ್ಟಾರ್ಟ್ ಆಪಣತೆ ಅವು ಟೆನ್ಷನ್ ಉಳ್ಳೆ ಬರ್ಪಿ ವಾರದ್ದು ಬುಕ್ಕ ಶಾಲೆ ಉಂಡತ್ತ ಶಾಲೆಗೆ ಪೋಡು ಓದರೆ ಬರೆಯರೆ ಪೂರ ಸ್ಟಾರ್ಟ್ ಹೆಂಗೆ ಗೊತ್ತುಂಡು ಎಲ್ಲ ಬರ್ತೀರಾ ಬರ್ತೀರಾ ಇಚ್ಛೆ ವಂಶ ದೂರನ ಹೆಂಗೆ ಮೂಲ ತೋಜು ನೇರಾಂಡೆಲ್ಲ ಬರ್ತನ ಕಂಡಿಡು ಮೂಲೆ ಕಾಣುತ್ತಾ ಇರಲಿಲ್ಲದ ಇದ್ರೆ ಅದಕ್ಕೋಸ್ಕರ ತೂಯೆ ಪಂಡ ఇంకా ಗೊತ್ತಾಪುಣ ಪನ್ಪುಜ ಏನೋ ಟೆನ್ಷನ್ ಉಂಡಿದೆ ಪಂಡ ದಿನ ಕಾಂಡೆ ಲಕ್ಕದು ಇನ್ನು ಏತ್ ಡೇಟ್ ನನ್ನ ಏತ್ ದಿನ ಉಂಡು ರಜಕ್ಕೆ ಪೂರ ಲೆಕ್ಕ ಹೋಗುಂಡೆಲ್ಲ ಮಗನ ಅಂಚ ಇನಿ ರಥೋತ್ಸವಕ್ಕೆ ಪೋಂಡ ಮಂಗಳದೇವಿದ ಆ ವಿಡಿಯೋ ನಾನು ಶೇರ್ ಮನ್ಪುವೆ ಬೊಕ್ಕ ಯಾರು ಆಲ್ರೆಡಿ ಕೊಡೆ ಮಂಗಳದೇವಿ ಪೋದು ಬೈದ ಆಯ್ತಾ ವಿಡಿಯೋ ಇನಿ ನಿಕಲ್ನೊಟ್ಟು ಶೇರ್ ಮನ್ಪೈತೆ ನೆಕ್ಸ್ಟ್ ತೂಲೆ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದು ವೆರಿ ವೆರಿ ಸ್ವೀಟ್ ಆದ ಆ ವಿಡಿಯೋನ ಕ್ಯಾಪ್ಚರ್ ಮಾಡ್ತಿದ್ದು ನಿಕಲ್ನೊಟ್ಟು ಶೇರ್ ಮಾಡ್ತಿದ್ದುಲೆ ತೂಲೆ ಮಿಸ್ ಮಲ್ಪಂದೆ ಬೊಕ್ಕ ಮರಪಂದೆ ಈ ವಿಡಿಯೋ ಇಷ್ಟ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಸ್ವೀಟ್ ಆಯ್ನ ಕಮೆಂಟ್ಸ್ ಮನ್ಪುಲೆ ಬೊಕ್ಕ ಏನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ್ಕ ದಾಲ ವಿಶೇಷ ಇಚ್ಚಿ ನಾನು ಆ್ಯಕ್ಚುಲಿ ಅರ್ಥ ಅರ್ಥದಾಯ್ಬೊಕ್ಕ ನಿಕಲ್ನ ನೆನಪಾಡು ಓಕೆ ಲೆಟ್ ಮೀ ವ್ಲಾಗ್ ಅಂಡ್ ಫೀಲ್ ಅಂಡು ಅಂಚಾರ ಪಕ್ಕ ನಮ್ಮ ಮೊಬೈಲ್ನ ಮುಗಿದಿದ್ದು ನಿಕಲ್ನ ಪಾತಿರೋದಿಲ್ಲೇ ಬೊಕ್ಕ ಅದೇ ಮಾತಾ ವೀಡಿಯೋಸನ್ನ ಮಿಸ್ ಮಲ್ಪಂದೆ ಏನೋ ತೋಲಪ್ಲೆ ಓಕೆನಾ ಬೇತಿದಾಲ ವಿಷಯ ಇಚ್ಚಿ ನಾನು ಕಂಟಿನ್ಯೂ ಮನ್ಪೆ ಆಡ್ ಬರೀ ಅವೇ ಗೆಂದಿನ ಕಾಲಿಗೆ ನೈಟ್ ಲೈಟ್ ಇಡೀ ಟ್ರಿಪ್ ಅದು ಫೋನ್ ಮಿತ್ತು ಫೋನ್
तुला मूल उंडा तुला अला मास्क उंडु पूरा ये तो टॉयस उंडु शा यस कमिंग ಒಂದು ನಿಮಿಷ ಓಕೆ ಟೆಂಪಲ್ ವಿಸಿಟ್ ಆಂಡ್ ಕದ್ರಿ ದೇವಸ್ಥಾನಕ್ಕೆ ಪೋದು ಬರ್ತೀನಿ ದಾಯೆ ಪಂಡ ಕಾರಿಗೆ ಪೂಜೆ ಮಲ್ಪೈನ ಅವಲತ್ತು ಇರತ್ತೆ ಅವೇನ ಹಸ್ಬೆಂಡ್ ಮಾಮನ ಕಾರು ಆರೇನ ಹಸ್ಬೆಂಡ್ ಮಾಮನ ಕಾರ್ ಏಪಲ್ಲ ಎಂಕುಲ್ ಬಯ್ಯ ಅನ್ನಕ ಕದ್ರಿ ದೇವಸ್ಥಾನಕ್ಕೆ ಅನ್ನೋದು ಪೂಜೆ ಮಲ್ಪದ ಎಂಕುಲ್ ಇರ್ವೆಲ್ಲ ಕನಪ ಸೊ ಈ ವರ್ಷಲ ಅವು ಕಾರ್ಯಕ್ರಮ ಆಂಡ್ ಇತ್ತೆ ಇಲ್ಲಕ್ಕೆ ಬತ್ತೆ 6:50 ನನಗದಾದನ ಇಲ್ಲಕ್ಕೆ ಬತ್ತದು ಅಲ್ಲೇ ಅಲ್ಪ ಈ ಓಲು ಮೂಲ್ ಓಲಿಯಾ ಅಲ್ಲಿ ಮೂಲು ದೀಪ ತೋಜುನ ಗ್ಲಾಸ್ ಇಡು ದೀಪ ಪತ್ತದ ಆಂಡ 6:50 ನನಗ ದೀಪ ಪತ್ತದ ಇತ್ತೆ ಆಜರೆ ಗಂಟೆ ಆತನು ಕುಲೋನು ನಿಕಲ್ಡ ಪಾತಿರೊಂದುಲ್ಲೆ ಸೀರಿಯಲ್ ಪೂರ ಪಾಡ್ರೆ ಉಣ್ಣೆ ನಾನು ಪಾತಿರಿ ಬುಕ್ಕೆ ಇನ್ನು ಚಾನಲ್ಗೆ ಶಿಫ್ಟ್ ಆಪುಣು ಇತ್ತೆ ಸದ್ಯ ಒಂಜಿ 2 ನಿಮಿಷ ಆಯ್ನ ಚಾನಲ್ ಉಪ್ಪುಂಡು ಅಂಚಕತ್ತೆ ಇನ್ನಿತ ವೀಡಿಯೋಡು ಯಾ ನಿಕಲೆಗೆ ಒಂಚೂರು ವಿಮೆನ್ ಸೈಕಾಲಜಿ ಪನ್ಕ ಅಂದುಲ್ಲೆ ಸೊ ಏರಾಂಡಲ ಆಣುಲ್ ಇತ್ತಾಡ ನಿಕಲ್ನ ವೈಫ್ ಅಥವಾ ನಿಕಲ್ನ ಗರ್ಲ್ ಫ್ರೆಂಡ್ನ ಅಂಡರ್ಸ್ಟ್ಯಾಂಡ್ ಮಲ್ತೋನರೆ ಒಂದೊಂಚೂರು ಹೆಲ್ಪ್ ಆವು ಸೊ ಈ ಪಾಯಿಂಟ್ಸ್ ಪೂರ ಮೈಂಡ್ ಹಿಡ್ದೀವಿ ಒಲ್ಲೆ ನಿಕಲೆಗೆ ಹೆಲ್ಪ್ ಆವು ఒక పొన్నులు తూ ಒಂದಿತ್ತಾಡ ಯಾನ್ ಪನ್ಯ ಕರೆಕ್ಟಾ ರಾಂಗಾ ದಾದಾ ಅಂದು ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಓಕೆನಾ ಇತ್ತೆ ಪೊಣ್ಣುಲೆಗ್ಲ ಒಂಜಿ ಫೇವ್ರೆಟ್ ಸಾಂಗ್ ಅಂದು ಉಪ್ಪುಂಡತೆ ಸೊ ಆ ಫೇವ್ರೆಟ್ ಸಾಂಗ್ನು ನಮ್ಮ ನಿಕುಲ್ ಆಣುಲ್ ಕೆಬಿಕೊಂಡ ನಿಕಲೆಗೆ ಅಕಲ್ನ ಫೀಲಿಂಗ್ಸ್ ಅರ್ಥ ಆಪುಂಡು ದಾಯಪಂಡ ಅಕಲ್ನ ಫೀಲಿಂಗ್ ಪೂರ ಆ ಲಿರಿಕ್ಸ್ ನಿಕುಲ್ ಅರ್ಥ ಮಲ್ತುನಲ್ಲಿ ಆ ಫೀಲಿಂಗ್ ಪೂರ ಆ ಫೇವ್ರೆಟ್ ಸಾಂಗ್ಡೆ ಇಪ್ಪುಡು ಅಕಲ್ ದಾದಾ ಅಂದು ಅರ್ಥ ಮಲ್ತುನಲ್ಲಿ ದಾಯಪಂಡ ಮಸ್ತ್ ಜನ ಇತ್ತೆ ಕೆಲವೇರು ಮಾತ್ರ ಪನ್ಪೇರು ಅಕಲ್ನ ಫೀಲಿಂಗ್ಸ್ ಆ್ಯಂಡ್ ಮೋಸ್ಟ್ ಆಫ್ ದೆಮ್ ಅಕಲ್ನ ಫೀಲಿಂಗ್ಸ್ನ ಬಾಯ್ ಬಿಡ್ದು ಪನ್ಪುನೇ ಇಟ್ರಿ ಸೊ ಅಕಲ್ನ ಫೇವ್ರೆಟ್ ಸಾಂಗೆ ಅಕಲ್ನ ಫೀಲಿಂಗ್ಸ್ ದಾದಾ ಅಂದು ಪನ್ಪು ఒక బ్లింక్ మల్పున విషయ పన్పే బ్లింక్ పడ కಣ್ಣು ಇಂಚ ಮಲ್ಪೆ ರೆಪ್ಪೆ ಬಡಿಯೋದು ಅವು 1 ಮಿನಿಟ್ಗೆ ಆಣುಲು 11 ಟೈಮ್ಸ್ ಬ್ಲಿಂಕ್ ಮಲ್ತೇಡ ಪೊಣ್ಣುಲು 1 ಮಿನಿಟ್ಗೆ 19 ಟೈಮ್ಸ್ ಬ್ಲಿಂಕ್ ಮಲ್ಪೇರೆ ಆಣುಲು ಹಿಡ್ದು ಮಸ್ತು ಜಾಸ್ತಿ ಬೊಕ್ಕ ಪೊಣ್ಣುಲು ದಾದಾಂಡಲ ನಿಕಲೆಗೆ ಕ್ವೆಶನ್ಗೆ ಏನೊಂದುಲ್ಲೋಲು ಪಂಡ ಪ್ರಶ್ನೆಗೆ ಏನೊಂದುಲ್ಲೋಲು ಪಂಡ ಆಯ್ತಾ ಅರ್ಥದಾದೆ ಗೊತ್ತುನೆ ಫಸ್ಟ್ ಅಲ್ಲಿ ಪ್ರಶ್ನೆಗೆ ಏನೊಂದುಲ್ಲೋಲು ಪಂಡ ನಿಕುಲ್ ಸತ್ಯನೇ ಪಂದು ಬಿಡ್ಲೆ ದಾಯ್ ಪಂಡ ಅಲ್ಲಿಗೆ ಸತ್ಯ ಗೊತ್ತುಪ್ಮುಡು ಐಗೋಸ್ಕರನೇ ಅಲ್ಲಿ ನಿಕಲ್ಡ ಪ್ರಶ್ನೆಗೆ ಏನೋನು ನಿಕುಲ್ ಎಸ್ಕೇಪ್ ಆವರೆ ಸುಳ್ಳು ಪಂಡ ನಿಕುಲ್ ತಿಕ್ಕದ ಬೂರ್ವರು ಸೊ ಪ್ರಶ್ನೆ ಕೇಳುಂಡ ಸತ್ಯನೇ ಪಂದು ಬಿಡ್ಲೆ ಓಕೆನಾ ಬೊಕ್ಕ 70% ಪೊಣ್ಣುಲಿಗೆ ಅಕುಲು ಕೆಲವೇರು ಒಂಜಿ 30% ಪೊಣ್ಣುಲಿಗೆ ದಾದ ಪಂಡ ಅಕಲೆ ಕೋಪ ಬತ್ತುಂಡ ಅಥವಾ ಬೇಜಾರಾಂಡ ಅವೇನು ಬಾಯಿ ಬಿಡ್ದು ಪನ್ಪೇರು ಬಟ್ 70% ಪೊಣ್ಣುಲು ದಾದ ಮಲ್ಪೇರು ಪಂಡ ಅಕಲೆಗೆ ಬೇಜಾರಾಂಡ ಅಕುಲ್ ಸೈಲೆಂಟ್ ಆದ ಉಪ್ಪೇರು ಅಕುಲ್ ದಾಲ ಪಾತೆರು ಜೇರು ಅಕಲೆಗೆ ಸೈಲೆಂಟ್ ಆದ ಉಪ್ಪರೆ ಇಷ್ಟ ಆಪುಂಡು ಮಸ್ತ್ ಬೇಜಾರಾಂಡ ಅಕುಲ್ ಬುಲ್ಪುವೇರು ಒಂಜಿ ಪೊಣ್ಣು ಪನಿ ಬೊಕ್ಕ ಅಲ್ಲಿ ಬುಲ್ಪುನ ಎಂಕುಲ್ ಮಾತೆಲ್ಲ ಲೈಫ್ ಟೈಮ್ ಮಾಡಿ ಒರಾಂಡಲ ತೂಪ ಅಕುಲ್ ಬುಲ್ಪೆರೆ ಅವು ಅಕಲ್ನ ಸಾಫ್ಟ್ ನೇಚರ್ ಅಕುಲ್ ದಾಯ ಬುಲ್ಪುನ್ ಪಂಡ ಬುಲ್ತು ದಾಯ್ ಬೊಕ್ಕ ಅವು ಕಣ್ಣೀರು ಪೂರ ಪೋಯಿ ಬೊಕ್ಕ ಅಕಲ್ನ ಮನಸ್ಸಿಗೆ ಹಗೂರ ಆಪುಣ ಅಕಲ್ನ ಮನಸ್ಸು ಬೊಕ್ಕ ಸಮಾಧಾನ ಆಪುಣ ಅಕಲಿಗೆ ಬೆಟರ್ ಫೀಲ್ ಆಪುಣ ಈಗೋಸ್ಕರ ಅಕುಲ್ ಬುಲ್ಪುವೇರು ಬೊಕ್ಕ ಡಿಸಿಷನ್ ಮೇಕಿಂಗ್ ಎಂಚಪ್ಪಣ ಪೊಣ್ಣುಲ್ ಬೇಗ ಡಿಸಿಷನ್ ದೆತ್ತೊನು ಜಿರೋ ಓಲ ಮಸ್ತ್ ಲೇಟ್ ಡಿಸಿಷನ್ ದೆತ್ತೊನ್ನು ಅಕುಲು ದಾಯಗನ್ ಪಂಡ ದಾಯಗನ್ ಗೊತ್ತು ಜಿ ಪೂರಲ್ಲ ಅಕುಲ್ ಮಸ್ತ್ ಥಿಂಕ್ ಮಲ್ಪೇರು ಬಟ್ ಒಂಜಿ ಸಲ ಡಿಸಿಷನ್ ದೆತ್ತೊಂಡ ಮಾತ್ರ ಅಕುಲ್ ಐಕೆ ಸ್ಟಿಕ್ ಆನ್ ಆಪೇರು ಚೇಂಜ್ ಮಲ್ಪುಜೇರು ಬೊಕ್ಕ ಜಡ್ಜ್ಮೆಂಟ್ ವಿಷಯ ದೆತ್ತೊಂಡ ಪೊಣ್ಣುಲ್ ಎಂಚಪ್ಪಣ ಕ್ವಿಕ್ ಅದು ಜಡ್ಜ್ಮೆಂಟ್ ದೆತ್ತೊಂದು ಮೇರು ಅಕುಲು ಬಟ್ ಅಕಲ್ನ ಜಡ್ಜ್ಮೆಂಟ್ ಆಲ್ಮೋಸ್ಟ್ ಆಲ್ ರಾಂಗ್ ಆದುಪ್ಪುಂಡು ಬೊಕ್ಕ ಪೊಣ್ಣುಲ್ ಮಸ್ತ್ ಇಮೋಷ್ನಲ್ ಬೊಕ್ಕ ಮಸ್ತ್ ಇಂಟೆಲಿಜೆಂಟ್ ಆಂಡ್ಲಿಡ್ತು ಎನ್ನ ಮಗೆ ತಗೊಂಡಲ್ಲಿ ಇಂಟೆಲಿಜೆಂಟ್ ಬೊಕ್ಕ ದಾದ ಇಂಟೆಲಿಜೆಂಟ್ ಒಂದು ಟ್ರೂ ದಿಸ್ ಇಸ್ ಟ್ರೂ ವಾಟ್ ಐ ಆಮ್ ಟೆಲ್ಲಿಂಗ್ ಬೊಕ್ಕ ಮಾತ ಪೊಣ್ಣುಲ್ಲ ಆಲ್ಮೋಸ್ಟ್ ಇಂಚನೆ ಯಾನ್ಲ ಇಂಚನೆ ನಿಕಲೆಗ್ ಆಣಲ್ ತಗೊಂದಿತ್ತಾಡ ಈ ಪಾಯಿಂಟ್ಸ್ ಮೈಂಡ್ ಇತ್ತೀವಲ್ಲೆ ಬೊಕ್ಕ ಪಿರೋರ ಪನೊಂದುಲ್ಲೆ ಪೊಣ್ಣುಲ್ ತಗೊಂದಿತ್ತಾಡೆ ಆ್ಯಂಡ್ ಪನ್ಯ ಸರಿಯಾ ತಪ್ಪ ನಿಕುಲ್ಲ ಇಂಚನೆ ಉಲ್ಲರ ಇಜ್ಜರ ಅಂತ ಪನ್ಲೆ ಓಕೆನಾ ಆ್ಯಂಡ್ ಆತೆ ಇನ್ನಿತ ವೀಡಿಯೋ ಆತೆ ಸೊ ಎಂಡ್ ಮಲ್ಪುಗ ಆತ ಬಾಲೆ ಇನ್ನಿತ ವೀಡಿಯೋನು ನನ್ನ ಪಿರ ಎಲ್ಲೆ ಹೊಸ ವ್ಲಾಗ್ ಸ್ಟಾರ್ಟ್ ಮಲ್ಪುಗ
ಮೇ ಬಿ ನೆಕ್ಸ್ಟ್ ವ್ಲಾಗ್ ಎಲ್ಲೇ ದಾಲ ಶುರು ಮಲ್ಪುಜಿ ಕಾಂಡೇಡ್ ದಿಂಚಿ ಬೊಕ್ಕ ಗೊತ್ತುಚಿ ಪನರ ಆಪುಜಿ ಹೆಂಗೆ ಮನಸಣ್ಣ ಯಾನು ಶುರು ಮಲ್ಪೆಪ್ಪಿರ ಇಜಿನ ಸೀದಾ ಸ್ಟ್ರೇಟ್ ಪ್ರೊಸೆಷನ್ದ ವೀಡಿಯೋನೇ ಬರು ತುಕ ಏನು ಶಾಪು ನಂಚ ನೀಕು ಕಾತೊಂದು ಪ್ಲೇನ ವೀಡಿಯೋಗೋಸ್ಕರ ದಟ್ಸ್ ಆಲ್ ಫಾರ್ ಟುಡೇ ಪಿರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಚಿ ಪುಸತ್ ಆಯ್ನ ವೀಡಿಯೋಡು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಟೇಕ್ ಕೇರ್ ಮಾತೆಲ್ಲ ಬಾಯ್